ಕಿನ್ನಿಗೋಳಿ ಎಳತ್ತೂರು ಬಾಕ್ಯಾರಕೋಡಿ ದೇರಬೆನ್ನಿದ ಶ್ರೀಕಾಂತಬಾರೆ ಬೂದಬಾರೆ ಗರಡಿಡು ಇನಿ ತುಳುಲಿಪಿತ್ತ ಪುದರ್ ಪಲವೆ ಉದಿಪನ ಆಂಡ್ ಪುದರ್ ಪಲವೆ ಉದಿಪನದ ಪೊರ್ತುಡು ಜೈ ತುಳ್ನಾಡ್ ರಿಜಿಸ್ಟರ್ ಕೂಟದ ಪದಾಧಿಕಾರಿಲು ಸದಸ್ಯರು ಅಂಚನೆ ಈ ಗರಡಿಗೆ ಸಂಬಂಧಪಟ್ಟಿನ ಮಾತಿರ್ಲ ಒತ್ತು ಪಾಡ್ದಿತ್ತಿರು ಒಂಜಿ ವಾರಡ್ದು ತುಂಬು ಜೈ ತುಳ್ನಾಡ್ ಕೂಟದ ಕಡೆಡ್ದು ಈ ಒಂಜಿ ಗರಡಿಗೆ ತುಳುಲಿಪಿತ್ತ ಪುದರ್ ಪಲವೆ ಪಾಡುಡುಂದು ಪನ್ಪಿನ ಮನವಿಲ್ಲ ಮಂತಿತ್ತ ಇತ್ತೆ ಈ ಒಂಜಿ ಗರಡಿಡು ತುಳುಲಿಪಿತ್ತ ಪುದರ್ ಪಲವೆದ ಅನಾವರಣಲ ಆಂಡ್ ಈ ಪೊರ್ತುಡು ಈ ಗರಡಿಗೆ ಸಂಬಂಧಪಟ್ಟಿನಕಲು ಅಂಚನೆ ಜೈ ತುಳ್ನಾಡ್ ಕೂಟದ ಸದಸ್ಯರು ಮುಲ್ಪ ಒತ್ತು ಪಾಡ್ದಿತ್ತಿರು ತುಂಬಗ್ ಈ ಪರಿಸರಡು ತುಳುಲಿಪಿನ ಕಲ್ಪಾವನಂಚಿನ ಕಜ್ಜಿ ಕಟ್ಯನು ಮಲ್ಪುನ ಬಗೆಟ್ ಒಂಜಿ ಯೋಚನೆ ಪಾಡ್ದ ಪನ್ಪಿನ ವಿಚಾರಲ್ಲ ಈ ಗರಡಿಗೆ ಸಂಬಂಧಪಟ್ಟಿನಕಲು ತೆರಿಪಾದೆರ್ ಸೌತ್ ಆಫ್ರಿಕಾಡು ಪೈಲಟ್ ಆದಿಪ್ಪುನಂಚಿನ ಮನೋಜ್ ಪೂಜಾರಿ ಮೇರ್ನ ಉಮೇದುಡು ಮೇರ್ನ ಇಲ್ಲದಕಲ್ನ ಪ್ರೋತ್ಸಾಹಡು ಅಂಚನೆ ಈ ಗರಡಿಗೆ ಸಂಬಂಧಪಟ್ಟಿನ ಹಿರಿಯರ್ನ ಕಿರಿಯರ್ನ ಮಾತ ಸಾಕಾರಡು ಇನಿ ದೇರಬೆನ್ನಿದ ಒಂಜಿ ಪುದರ್ ಪಲವನ್ ತುಳುಲಿಪಿಟ್ಟು ಪಾಡ್ದುಂಡು ಇಂಚನೆ ಮಾತ ಕ್ಷೇತ್ರೊಡ್ಲ ತುಳುಲಿಪಿತ ಪುದರ್ ಪಲವೆ ಪಾಡೋಡು ತುಳುಲಿಪಿ ಕಲ್ದಿನಕ್ಲೆಗ್ ಸಾಕಾರ ಕೊರಡು ಅಕಲೆಗ್ ಉಮೇದು ಬರ್ಪಿಲೆಕ ಮಲ್ಪೊಡು ಈ ಕ್ಷೇತ್ರೊಡ್ಲ ದುಂಬಗ್ ತುಳುಲಿಪಿ ಕಲ್ಪಾವನಂಚಿನ ಒಂಜಿ ಕಜ್ಜ ಕೊಟ್ಯನು ಮಲ್ಪುಗ ಪನ್ಪಿನ ಒಂಜಿ ಭರವಸೆನು ಮುಲ್ಪದಕ್ಲು ಕೊರ್ತಿರು ಮುಲ್ಪದ ನೇಂಬೋಡು ಇನಿ ಕಾಡೆ ಅನಾವರಣ ಆಡು ವಿಷಯ ನನ್ನ ನಮ್ಮ ತುಳುತ್ತ ಬಗ್ಗೆ ನಮ್ಮ ಅವಳು ಅಪ್ಪ ಭಾಷೆ ಆಯ್ತು ಒಂಜಿ ಅವು ಬೋರ್ಡ್ ಪಾಡೋಡು ಒಂದು ನಂಗೆ ಆಸೆ ಇತ್ತಂಡು ಅವೇನೊಂಜಿನಿತ ದಿನಕ್ಕೆ ದೇವರ ದಯದಿಯರು ನಮ್ಮ ಬೋರ್ಡ್ಲ ಪಾಡುಂಡು ಅಂಚನೆ ನಮ್ಮ ತುಳು ಭಾಷೆ ನಾನಾ ತೋರಿಯೋಡು ಪೂರ ಕೋಟಿಡ್ಲ ಇಂಚನೆ ದೈವದ ದೇವರನ ಕಲೊಟ್ಟು ಇಂಚಿನ ಬೋರ್ಡ್ ಪಾಡ್ನಾತು ನಾನಾತ್ ಜನಕ್ಕೂ ಸಹಕಾರ ಕೊಡ್ದು ಅವು ಪೂರ ನನ್ನ ಪುರ್ಲ ಅವಳು ಬಂದು ತುಳು ಭಾಷೆ ಒರಿಯಾಡು ಬಂದು ನಮ್ಮ ಮಾತೆಲ್ಲ ತುಳು ಭಾಷೆ ಒರಿಯೋಡು ಬಂದದ್ದು ಆ ದೃಷ್ಟಿಡು ನಮ್ಮ ಇನಿಟ್ ಕಾಂತಾಬಾರೆ ಬುಧಬಾರೆ ಗರಡಿ ಬಾಕೆರ ಕೋಡಿ ದೇರಬೆನ್ನಿ ಮುಲು ಮನೋಜ್ ಪೂಜಾರನ ಸಾರಥ್ಯಡು ಅಂಚನೆ ಚಂದ್ರ ಪೂಜಾರ್ಲು ಅಂಚನೆ ಕುಟುಂಬದಾಗಲು ಮಾತ ಸೇರಿದ್ದು ನಮ್ಮ ಇನಿ ಸ್ವಾಗತ ಗೋಪುರದ ಮಿತ್ತಡು ತುಳುತ ಲಿಪಿತ ನಮ್ಮ ಒಂಜಿ ಪುದರನ್ನು ಪಾಡ್ದಂಡು ನೆತ್ತೆ ಉದ್ದೇಶದಾದ ಅಂದು ಬಂದಾಗ ನಮ್ಮ ಇನಿಕ್ ತುಳು ಭಾಷೆ ಪಾತಿರ್ನ ಕಮ್ಮಿ ಹಾಕ್ಕೊಂಡು ಬಂದದ್ದು ನಮ್ಮ ಇನ್ನು ಅಂಡ ಎನ್ನ ಪ್ರಕಾರದಾದ ಬಂದ ತುಳು ಭಾಷೆ ನಮ್ಮ ಸಾಧಾರಣ ಮಟ್ಟಡು ಊರದ್ದು ಪರ ಊರದ್ದು ಮಾತೆಲ್ಲ ತುಳು ಭಾಷೆ ಪಾತಿರೊಂದುಲ್ಲೇರಿ ಈ ಸಂದರ್ಭ ಇಂಕ್ಲು ಮಾತ ಆಗ್ರಹದಾದ ಮಲ್ಪುಂಡು ಬಂದಾಗ ತುಳು ಲಿಪಿ ನಮ್ಮ ಸರ್ಕಾರದ ಪರಿಚಯದ ಸೇರೋಡು ಪನ್ಪಿನಂಚಿತ್ನ ಒಂಜಿ ಆಗ್ರಹ ಮಲ್ತೊಂದು ಅಂಚನೆ ನಮ್ಮ ದೈವದ ಕಲಟ್ ತುಳು ಭಾಷೆದ ಲಿಪಿಟ್ ನಮ್ಮ ಬರೆಯೋಡು ಅವಿನ ಪ್ರೋತ್ಸಾಹ ಕೊರೋಡು ಅಂಚನೆ ದುಂಬುದ ಕಾಲೋಡು ಎಕ್ಕಡೆ ಮನೋಜ್ ಪೂಜಾರ್ಲು ಪಂಡೇರು ಇಂಕ್ಲು ಮುಲ್ಪಲ ಆ ಟ್ರೈನಿಂಗ್ ಕೊರ್ಪಿನಂಚಿತ್ನ ವ್ಯವಸ್ಥೆಯನ್ನು ಇಂಕ್ಲು ಮಲ್ಪ ಬಂದಿದ್ದು ಪನ್ನೊಂದುದು ಇಂಕ್ಲಿಗೆ ಅವಕಾಶ ಕೊರ್ನೈಕ್ ಒಂದಿಪ್ಪ ಒಂದು 2 ಪಾತ್ರ ಉಂಡು.